ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 9/1/24 ಬುಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಗುಲೆ ಈ ಪುರುಷೋತ್ತಮ ಸಂಗಮೈಗೊಟ್ಟು ಪುರುಷೋತ್ತಮಯರೆ ಸಂಪೂರ್ಣ ಪುರುಷಾರ್ಥ ಮಲ್ಪಲೆ ಏತು ಸಾಧ್ಯನೋ ಆತು ನೆನಪು ಬೊಕ್ಕ ವಿದ್ಯೆದ ಮಿತ್ತು ಗಮನ ಕೊರ್ಲೆ. ಪ್ರಶ್ನೆ: ನಿಕುಲು ಜೋಕುಲು ಮಸ್ತ್ ಮಲ್ಲ ವ್ಯಾಪಾರಿ ಆದುಲ್ಲರು. ನಿಕುಲು ಸದಾ ವಾ ಪಾತೆರದ ಮಿತ್ತು ಗಮನ ಕೊರ್ದು ವಿಚಾರ ಮಲ್ಪೊಡು. ಉತ್ತರ: ಸದಾ ನಷ್ಟ ಅಂಚನೆ ಲಾಭದ ಬಗ್ಗೆ ವಿಚಾರ ಮಲ್ಪಲೆ. ಒಂಜು ವೇಳೆ ಇಂದೆತ್ತ ಬಗ್ಗೆ ವಿಚಾರ ನಡಪಂದೆತ್ತಂಡ ಪ್ರಜೆಕ್ಲೆಡು ದಾಸದಾಸಿಯಾದು ಪೊಡಾಪುನು. ಬಾಬಾ 21 ಜನ್ಮದ ರಾಜ್ಯದ ಆಸ್ತಿನ ಕೊರ್ಪೆರೋ ಐನ್ ಕಲೆ ಉಣಾರು. ಐನರ ದ್ವಾರ ಬಾಬನ ಜೊತೆ ಪೂರ್ಣ ವ್ಯಾಪಾರವನ್ನು ಮಲ್ಪೊಡು. ಬಾಬಾ ದಾತ ಆದುಲ್ಲೆರು. ನಿಕುಲು ಜೋಕುಲು ಸುಧಾಮನ ರೀತಿ ಒಂಜಿ ಮುಷ್ಟಿದಾತ್ ಬಜಿಲ್ನ ಕೊರ್ಪರು. ಅಂಚನೆ ವಿಶ್ವದ ಚಕ್ರಾಧಿಪತ್ಯನು ಪಡೆಪರು. ಓಂ ಶಾಂತಿ. ಜೋಕುಲು ಮುಲ್ಪ ಕುಲ್ದರು. ಇಂದು ಶಾಲೆಯಾದುಂಡು. ಇಂದು ಒವ್ವೇ ಸತ್ಸಂಗತ್ ಮಹಾತ್ಮೆರು ಬ್ರಾಹ್ಮಣರು ಅತ್ತಂಡ ಒವ್ವೇ ಸನ್ಯಾಸಿಲ್ನ ಎದುರುಡು ಕುಲ್ದಿಜರು. ಸ್ವಾಮಿ ಕೋಪ ಮಲ್ಪೆರದನ ಪನ್ಪುನ ಒವ್ವೇ ಪೋಡಿಗೆದ ಪಾತೆರೆಜ್ಜಿ. ಭಕ್ತಿ ಮಾರ್ಗೊಡು ಎಪಾಂಡಲ ಸಾಧು ಸನ್ಯಾಸಿನ ಇಲ್ಲಗಲೆತ್ತೆರಡ ಅಕಲ್ನ ಕಾರ್ನ ದೆಕ್ಕದು ಆ ನೀರ್ನ ಪರ್ಪೆರು. ಮೊಕುಲಂತೂ ಬೇರಂತೂ ಅಪ್ಪತ್ತೆ ಇಲ್ಲಲು ಜೋಕುಲು ಎಪಾಂಡಲ ಅಪ್ಪಗ ಪೋಡಿಯರೆ. ನಿಕುಲಂತೂ ಅಪ್ಪನ ಜೊತೆ ತಿನ್ನೊಂದು ಪರೊಂದು ಗೊಬ್ಬೊಂದುಪ್ಪರು. ಸನ್ಯಾಸಿ ಗುರುಕುಲ್ನ ಜೊತೆಟು ಈ ರೀತಿ ಮಲ್ಪೆರ್ದಾನೆ. ಅಲ್ಪಂತೂ ಇಡೀ ದಿನ ಗುರುಕುಲೆ ಪಣೊಂದುಪ್ಪೇರು. ಮುಲ್ಪ ಆ ರೀತಿಯಾದ ಮಲ್ಪೆರೆ ಬಲ್ಲಿ. ಬೇರಂತೂ ಅಪ್ಪ ಅದುಲ್ಲೆರು. ಗುರುರ್ದು ಆರ್ನ ಆಸ್ತಿ, ಶಿಕ್ಷಕರಿರ್ದು ಆರು ಆಸ್ತಿ ತಿಕ್ಕೊಂಡು. ಬಾಬಂತೂ ಆಸ್ತಿ ತಿಕ್ಕೊಂಡು. ಜೋಕುಲು ಜನ್ಮ ಪಡೆಯರ ವಾರಸ್ತಾರಾಪೆ ಮುಲ್ಪಲ ಸಹ ಬಾಬನ ಜೋಕ್ಲಾರಡ ಬಾಬನು ಗುರುತು ಮಲ್ತೆರಡ ಯಾವು. ಎಂಕುಲು ಸ್ವರ್ಗಗೂ ಪೋಪ ಬಾಬನೆ ಸ್ವರ್ಗದ ರಚಯಿತ ಆದುರ್ಲೇರು. ಈ ಲಕ್ಷ್ಮೀನಾರಾಯಣರು ಸ್ವರ್ಗದ ರಾಜ್ಯನು ಎಂಚ ಬೊಕ್ಕ ಒಲ್ಪೊಡ್ದು ಪಡೆಯರು ಇಂದು ಏರೆಗ್ಲ ಗೊತ್ತುಜ್ಜಿ ನಿಕ್ಲೆಗ್ ಗೊತ್ತುಂಡು. ಎಂಕುಲು ಬೇರು ಮೊಕುಲು ಆದುಲ್ಲ ಕೂಡ ಆವೊಂದುಲ್ಲ. ಮನುಷ್ಯರಂತೂ ಮೊಕುಲು ಏರು ಎಂಕುಲು ಏರೇನು ಪೂಜೆ ಮಲ್ಪ ಪನ್ಪುನ ಓವಿಯ ಚಿಂತೆಯನ್ನು ಮಲ್ಪುಜೇರು. ಶಿವನ ಮಂದಿರಗು ಪೋದು ಕೇವಲ ಅಭಿಷೇಕ ಮಲ್ತದು ಬರ್ಪೇರು ಆಂಡ ಎಂಚಿನಲ್ಲ ತೆರಿಯೊಂದಿಚೇರು. ಎಂಕುಲು ಈ ಮೃತ್ಯುಲೋಕದ ಶರೀರನು ಬುರ್ದು ಅಮರಲೋಕಗೂ ಪೋಂದುಲ್ಲ ಪನ್ಪುನ ಅನುಭವ ನಿಕ್ಲೆಗ್ ಆವೊಂದುಂಡು. ಪ್ರಾಪ್ತಿ ಏತು ಮಲ್ಲಾದುಂಡು. ಭಕ್ತಿ ಮಾರ್ಗಡು ಎಂಚಿನಲ್ಲ ಪ್ರಾಪ್ತಿ ಇಜ್ಜಿ. ಬಾಬಾ ಸ್ವಯಂ ಪನ್ಪೇರು ಯಾನು 16 ಜನ ಗುರುಕುಲೆನು ಮಲ್ತೊಂದೆ ಅವು ಮಾತಲ ವ್ಯರ್ಥಾಂಡು ನನಾತ್ ತಿರ್ತು ಜತ್ತೊಂದು ಬತ್ತೆ ಪಂಡು ಇತ್ತೆ ಅರ್ಥ ಆದುಪ್ಪುಂಡು. ಆಂಡ ಇಂದುಲ ಸಹ ಡ್ರಾಮುಡು ನಿಶ್ಚಿತವಾದುಂಡು. ಏರ್ನ ಜೊತೆಟ್ಲ ಎಂಕ್ಲೆಗ್ ಶತ್ರುತ್ವ ಇಜ್ಜಿ. ಎಂಕುಲು ನಾವು ಓರಿ ಬಾಬನೊಟ್ಟಿಗೆ ಮಾತ್ರನೇ ಪ್ರೀತಿ ಉಂಡು. ನಿಕುಲು ಕ್ಲಾಸ್ದ ಉಲಾಯಿಗ್ ಬನ್ನಗ ಈ ಚಿತ್ರನು ತೂದು ಖುಷಿಯಾವಡು. ಎಂಕುಲು ಓದುದು ಇಂಚಿನ ಕ್ಲಾದುಲ್ಲ ಪಂದು ಈ ರಾಜಧಾನಿ ಎಂಚ ಸ್ಥಾಪನೆ ಆಪುಂಡು ಪಂದು ನಿಕ್ಲೆ ಗೊತ್ತುಂಡು. ಬಾಬಾ ತೆರಿಪೇರು ಜೋಕ್ಲೆ ತಬ್ಬಿಬ್ಬ ಒಡ್ಚಿ. ಬಾಬಾ ಎತ್ತೊಂಜಿ ಎಡ್ಡೆ ಪನ್ಪೇರು. ಆಂಡಲ ಸಹ ಆಶ್ಚರ್ಯವಾದ ಕೇನುವೆರು ಪನ್ಪೇರು ಬಲ್ತು ಪೋಪೇರು. ಮಾಯೆಗ್ ವಶಾದು ಬುಡ್ಪೇರು. ಅಕಲೆಗ್ ದ್ರೋಹಿಲು ಪಂದು ಪನೊಡಾಪುನು. ಅಕಲು ಒಂಜಿ ರಾಜಧಾನಿ ಇರ್ದು ನನೊಂಜಿ ರಾಜಧಾನಿಗೆ ಪೋದು ಬುಡ್ಪೇರು. ಬಾಬಾ ಎತ್ತೊಂಜಿ ಎಡ್ಡೆ ಪುರುಷಾರ್ಥ ಮಲ್ಪವೇರು. ಭಕ್ತಿ ಮಾರ್ಗೊಡು ಏತೊಂಜಿ ತಿರ್ಗೊಂದುಪ್ಪೇರು. ದಾನ ಪುಣ್ಯ ತೀರ್ಥಯಾತ್ರೆ ವ್ರತ ನಿಯಮ ಇಂದೇನು ಮಸ್ತ್ ಮಲ್ಪೇರು. ಸಾಕ್ಷಾತ್ಕಾರ ಅಂಡ ಇಂಚಿನಾಪುನು. ಏರುನ ಕಲೆ ಅಂತೂ ಆಪುಜಿ. ಬೊಕ್ಕಾತು ಜಪ್ಪುನ ಕಲೆ ಅದುಪ್ಪುನು. ನಿಖಿಲ್ ನಾವು ದಿನ ಪ್ರತಿದಿನ ಏರುನ ಕಲೆನೇ ಅದುಂಡು. ಒರಿನಕಲ್ನ ಮಾತೆರ್ನ ಜಪ್ಪುನ ಕಲೆಯಾದುಂಡು. ಗುರುಕುಲ್ಲ ಸಹ ಜ್ಞಾನನು ಬ್ರಹ್ಮನ ಪಗೆಲಾದುಂಡು. ಭಕ್ತಿ ಬ್ರಹ್ಮನ ರಾತ್ರಿಯಾದುಂಡು ಪಂದು ಪನ್ಪೇರು. ಜ್ಞಾನ ಬೊಕ್ಕ ಭಕ್ತಿಡ್ ಪಗಿಲು ರಾತ್ರಿದ ವ್ಯತ್ಯಾಸ ಉಂಡು. ಜ್ಞಾನರ್ದು ಸುಖ ತಿಕ್ಕೊಂಡು ಬಾಬಾ ಏತೊಂಜಿ ಸಹಜವಾದ ತೆರಿಪವೇರು. ನಿಕುಲೆ ವಿಶ್ವದ ಮಾಲೀಕ ಆದುಲ್ಲರು ಕೂಡ ನಿಕುಲೆ ಜತ್ತೊಂದು ಬರ್ತಾರು. ಬಾಬಾ ತೆರಿಪೇವರು ಕೇವಲ ನಿಖಿಲಿನ ಆತ್ಮ ಪಂದು ತೆರಿಲೆ ಆತ್ಮ ಅವಿನಾಶಿ ಆದುಂಡು. ಆತ್ಮ ಪನ್ಪುಂಡು ಹೇ ಅವಿನಾಶಿ ಬಾಬನೆ ಈರು ಬತ್ತದು ಎಂಕ್ಲಿನ ಪಾವನ ಮಲ್ಪುಲೆ ಇಂದೆಟ್ಟು ಮುಕ್ತಿ ಜೀವನ್ ಮುಕ್ತಿ ಮಾತಲ ಬತ್ತದು ಬಿಡ್ಪುನು.
ಭಕ್ತಿಡಿ ಎಂಕುಲು ಎಂಚಿನೆಲ್ಲ ತೆರಿಯೊಂದಿಜ ನಾಡೊಂದೇ ಉಲ್ಲ ಪನ್ಪುನ ಇತ್ತೆ ನಿಕ್ಲೆಗ್ ಗೊತ್ತುಂಡು ಹೇ ಭಗವಂತ ಎಂಕಲ್ನ ಮಿತ್ತು ದಯೆ ತೊಜಿಪಲ್ಲೆ ಪಂದು ಪಣೊಂದುಲ್ಲೆರು. ಭಗವಂತೆ ಪನ್ಪುನೆರ್ದವರ ಆತೊಂಜಿ ರುಚಿ ಆದುಪ್ಪುಜಿ ಆಸ್ತಿ ನೆನಪುಗು ಬರ್ಪುಜಿ. ಸರ್ವಶ್ರೇಷ್ಠ ಶಿವಬಾಬಾ ಪನ್ಪರು ಪನ್ನಗ ತಕ್ಷಣ ಆಸ್ತಿ ನೆನಪುಗು ಬರ್ಪುಂಡು. ಇದು ರಾವಣ ರಾಜ್ಯವಾದುಂಡು ಪನ್ಪುನ ಇತ್ತೆ ನಿಕ್ಲೆಗ್ ಗೊತ್ತುಂಡು. ಸತ್ಯಯುಗೊಟ್ಟು ರಾಮರಾಜ್ಯ ಆದುಪ್ಪುಂಡು ಇತ್ತೆ ಅಂತೂ ಕಲಿಯುಗವಾದುಂಡು. ಸತ್ಯಯುಗೊಟ್ಟು ಮಸ್ತ್ ಕಡಿಮೆ ಮನುಷ್ಯರುಪ್ಪಿರು ಒಂಜಿ ಆದಿ ಸನಾತನ ಧರ್ಮ ಇತ್ತುಂಡು. ಸುಖ ಶಾಂತಿ ಇತ್ತುಂಡು ಮುಲ್ಪ ಮನುಷ್ಯರು ಶಾಂತಿಗಾದು ತಿರುಗೊಂದು ಉಪ್ಪಿರು. ಸಮ್ಮೇಳನ ಇಂಜಿನೆಟ್ಟು ಎತ್ತೊಂಜಿ ಖರ್ಚು ಮಲ್ತೊಂದು ಉಪ್ಪಿರು. ನಿಕುಲು ಅಕ್ಲೆ ಬರೆಯೊಲಿ ಶಾಂತಿದ ಸಾಗರ ಪವಿತ್ರತೆದ ಸಾಗರ ಸಂಪತ್ತುಗಳ ಸಹ ಆರು ಸಾಗರ ಆದುಲ್ಲೇರು. ಮಾತಲ ಅರೆರ್ದೆ ತಿಕ್ಕುನು ಸತ್ಯಯುಗೊಟ್ಟು ಎಂಕುಲು ಮಸ್ತ್ ಧನವಂತರಾದಿತ್ತ ಪನ್ಪುನ ಅವು ನಿಕ್ಲಿಗೆ ಗೊತ್ತುಂಡು. ವಿಶ್ವಡು ಶಾಂತಿ ಅಂತೂ ಅಲ್ಪ ಇತ್ತುಂಡು. ಒರಿನ ಆತ್ಮಗು ಪರಮಧಾಮದ ಇಲ್ಲುಲು ಶಾಂತಿ ಇತ್ತುಂಡು. ವಿಶ್ವಡು ಎಂಕುಲು ಮಾತ್ರ ಉಪ್ಪುನಗ ಸುಖ ಶಾಂತಿ ಮಾತಲ ಇತ್ತುಂಡು. ಐದವರ ಜೋಕ್ಲೆಗ್ ಮಸ್ತ್ ಖುಷಿ ಅವಡು. ಅಂಚಿನ ಸ್ವರ್ಗದ ಬಗ್ಗೆ ಶಾಸ್ತ್ರೋಡು ಎಂಚೆಂಚಿನ ಪಾತೆರನು ಬರೆದು ಬಿಡ್ತಿರು. ಇತ್ತೆ ಬಾಬತ್ ಪನ್ಪೆರು ಯಾನು ನಿಕ್ಲೆಗ್ ಈ ತೊಂಜಿ ತೆರಿಪವೆ ನನ್ನ ಒವ್ವೆ ಪ್ರಶ್ನೆಯನ್ನು ಕೇನುನ ಅವಶ್ಯಕತೆನೇ ಇಜ್ಜಿ. ಸುರುಕು ಎನ ನೊರೆಯನೆ ನೆನಪು ಮಲ್ಪುಲೆ ನಿಕುಲು ಪತಿತೆರೆನ ಪಾವನ ಮಲ್ಪುಲೆ ಪಂದು ಲೆಪ್ಪರು ಪಂಡ ಪರತ್ತು ಜಗತ್ತುನು ಬತ್ತದು ಪೊಸತಾದು ಮಲ್ಪುಲೆ ಪಂದು ಪನ್ಪರು ಆಂಡ ಅರ್ಥದಾಲ ಗೊತ್ತಿಜ್ಜಿ. ದಾರ ಕಗ್ಗಂಟಾದುಂಡು ಇತ್ತೆ ಬುಡುಪೌಡಾಪುನು. ಭಕ್ತಿಡಿ ತೊಂಜಿ ಚಿತ್ರನು ಮಲ್ತದೆರು. ಕೃಷ್ಣಗ್ ಚಕ್ರನು ಕೊರ್ತೆರು. ಐದು ಅಕಾಸುರ ಬಕಾಸುರನು ಹಾಕಿಯೇ ಕೆರಿಯೇ ಅರೆ ಕೃಷ್ಣೆ ಹಿಂಸಾತ್ಮಕ ಆದುಲ್ಲೆನೆ ಕುಡ ಪನ್ಪೇರು ಇಂಚಿಂಚಿನಕ್ಲೇನ್ ಮಾತ ಕನಕ್ತದಿಯೇ ಡಬಲ್ ಹಿಂಸೆಕಾದು ಮಲ್ತು ಬಿಡ್ತೇರು. ಆಶ್ಚರ್ಯತೆ ಏರ್ ಮಾತೆರ್ಲ ಶಾಸ್ತ್ರನು ಮಲ್ತದೇರು ಆಕಲ್ನ ಬುದ್ಧಿದ ಚಮತ್ಕಾರವಾದುಂಡು. ಐದು ಬೊಕ್ಕ ವ್ಯಾಸ ಭಗವಂತೆ ಪಂದ ಅರೆಗು ಪನ್ಪೇರು ಇತ್ತೆ ಬಾಬಾ ತೆರಿಪೇರು ಎನನು ನೆನಪು ಮಲ್ಪುಲೆ ಅಂಚಿನ ದೈವಿ ಗುಣನು ಧಾರಣೆ ಮಲ್ಪುಲೆ ಬೇತೆ ಒವ್ವೆ ಪಾತೆರಿಜ್ಜಿ. ನಿಕ್ಲೆನು ಯೋಗುಡು ಕುಲ್ಲವೆರು ದಯಪಂಡ ಮಸ್ತ್ ಜನ ಬಾಬಾನು ನೆನಪೇ ಮಲ್ಪುಜೇರು. ತಮ್ಮ ವ್ಯವಹಾರಡು ಇತ್ತುದು ಬಿಡುಪೇರು ಅಕ್ಲೆಗ್ ಸಮಯನೇ ಇಪ್ಪುಜಿ. ಅಂಡ ಕೆಲಸ ಇಂಚಿನೇನು ಮಲ್ತೊಂದು ಇತ್ತನಲ್ಲ ಸಹ ಬುದ್ಧಿರ್ದು ಬಾಬಾನು ನೆನಪು ಮಲ್ಪೊಡು ಯಾನು ಪ್ರಿಯತಮಗ್ ನಿಕುಲು ಪ್ರಿಯತಮೆಯರಾದುಲ್ಲರು. ಬೇತೆ ಮಾತ ಸಂಗೊನು ಬುರ್ದು ಎನನು ಒರಿಯನು ಸಂಗೊನು ಮಲ್ಪುಲೆ ಪಂದು ಇತ್ತೆ ಯಾನು ಪನ್ಪೆ. ತಿನ್ನೊಂದು ಪರೊಂದು ಕೇವಲ ಈ ಅಭ್ಯಾಸನು ಮಲ್ತೊನ್ಲೆ ಯಾನು ಆತ್ಮ ಆದುಲ್ಲೆ ಅಂಚನೆ ಬಾಬಾನು ನೆನಪು ಮಲ್ಪುಲೆ. ಬಾಬಾ ನಿಕ್ಲೆನು ಏತು ಶ್ರೇಷ್ಠಾದ ಮಲ್ತೊಂದುಲ್ಲೇರು. ನಿಕುಲಿ ನಯ ಪೈಸದ ಪಾತೆರನು ಕೇನು ಉಜ್ಜಾರಿದಾನೆ ಏನನ್ನು ನೆನಪು ಮಲ್ಪುಜಾರು. ತಮ್ಮ ಜೋಕ್ಲೇನು ನೆನಪು ಮಲ್ಪರು ಏನನ್ನು ನೆನಪು ಮಲ್ಪರೆ ಸಾಧ್ಯ ಇಜ್ಜೆ. ಏನನ್ನು ನೆನಪು ಮಲ್ಪುಲೆ ಬಂದು ಬಾಬಾ ಪ್ರತ್ಯಕ್ಷಡು ಬತ್ತು ತೆರಿಪವೆರು. ಕಲ್ಪದ ಸುರುಕ್ಲ ಸಹ ಎದುರುಡು ಬತ್ತದು ತೆರಿಪದೆರು ಇತ್ತೆಲ ಸಹ ತೆರಿಪವೆರು. ಮಧುರಾತಿ ಮಧುರ ಜೋಕುಲೆ ಕಲ್ಪದ ಬೊಕ್ಕ ತಿಕ್ಕಿನ ಮುದ್ದಾಯಿನ ಜೋಕುಲೆ ಇತ್ತೆ ನಿಕುಲು 84 ಜನ್ಮಲು ಪೂರ್ಣಾಡು. ಇತ್ತೆ ಪಿರ ತಿರುಗುದು ಪೋಯರೆ ನಿಕುಲು ಖಂಡಿತ ಪವಿತ್ರಾದೇ ಉಪ್ಪೊಡಾಪುಂಡು. ವಿಕಾರಡು ಪೋಪುನ ಕಾರಣ ನಿಕುಲು ಮಸ್ತ್ ಪತಿತಾದುಲ್ಲರು. ಪಾವ ನಾವಂದೆತ್ತಂಡ ಪದವಿಲ ಕಡಿಮೆ ತಿಕ್ಕೊಂಡು ನಿಕ್ಲೆನ ಆತ್ಮ ಬಂದು ತೆರೆದು ಬಾಬನ್ ನೆನಪು ಮಲ್ಪುಲೆ. 84 ಜನ್ಮದ ಚಕ್ರನು ನೆನಪು ಮಲ್ಪುಲೆ. ಇಂದುವೆ ಸ್ವದರ್ಶನ ಚಕ್ರವಾದುಂಡು. ಇಂದೆತ್ತ ಅರ್ಥಲ ಸಹ ಏರೆಗುಲ ಗೊತ್ತುಜ್ಜೆ. ಬಾಯಡ್ದು ಜ್ಞಾನದ ಶಂಕುನು ಪಣೊಂದು ಪೊಡಾಪುಂಡು. ಇಂದು ಜ್ಞಾನದ ಪಾತೆರಾದುಂಡು. ಇಂದು ಬೇರು ನಿಕ್ಲನ ಬೇಹದ್ದುದ ಅಪ್ಪ ಆದುಲ್ಲೇರು. ಸ್ವರ್ಗದ ರಚಯಿತ ಆದುಲ್ಲೇರು. ಬಾಬನು ನೆನಪು ಮಲ್ಪುನಗ ನಿಕ್ಲೇನು ಏರುನ ಕಲೆ ಆದುಪ್ಪುಂಡು. ಏತೊಂಜಿ ಸಹಜ ಪಾತೆರಾದುಂಡು. ಇಂದು ಮಲ್ತದು ಮಲ್ತಿನಂಚಿನ ನಾಟಕವಾದುಂಡು. ಪನ್ಪುನೆನು ನಿಕುಲು ಜೋಕುಲಿತ್ತೆ ತೆರಿಯೊಂದರು. ಪ್ರತಿ 5,000 ವರ್ಷರ್ದು ಬೊಕ್ಕ ಬಾಬಾ ಬರ್ಪೇರು. ಇತ್ತೆ ನಿಕುಲು ಪುರುಷಾರ್ಥ ಮಲ್ಪುಲೆ. ಇತ್ತೆ ನಿಕುಲು ಕಾಸದ ಪಿರವುಡು ದಯಗು ಪೋಪರು. ತಿಂಗೊಳಗು 1-2 ಲಕ್ಷದಾತು ಸಂಪಾದನೆ ಮಲ್ತರಡ ಅವುಲ ಸಹ ಸಮಾಪ್ತಿ ಆಪುಂಡು. ಜೋಕುಲು ಏರ್ಲ ಸಹ ಐನು ಉಪಯೋಗ ಮಲ್ಪೆರೆ ಪುಜಿರು. ಜೋಕುಲು ಪುಲ್ಯಲ್ಲು ಎಲ್ಯ ಜೋಕುಲು ಮಾತೆರ್ಲ ತಿನ್ಪೇರು ಪನ್ಪುನ ಲೋಭ ಒಪ್ಪುಂಡು. ಪುನರ್ಜನ್ಮನು ಮಾತೆರ್ಲ ಅವ್ವೇ ಕುಲೊಟ್ಟು ಪಡೆಪೇರು ಪಂದು ದಾಲೆಜ್ಜಿ. ಪುನರ್ಜನ್ಮನು ಒಲ್ಪ ಪಡೆಪೆರೋ ಗೊತ್ತುಜ್ಜಿ. ನಿಕುಲು ಮುಲ್ಪ 21 ಜನ್ಮದ ಆಸ್ತಿಯನ್ನು ಪಡೆಪರು. ಒಂಜಿ ವೇಳೆ ಕಡಿಮೆ ಪುರುಷಾರ್ಥ ಮಲ್ತರಡ ಪ್ರಜಕ್ಲೆಡು ಪೋದು ದಾಸದಾಸಿಯಾಪರು. ಅಪಗ ಏತೊಂಜಿ ನಷ್ಟ ಆಪುಂಡು. ಲಾಭ ಅಂಚನೆ ನಷ್ಟದ ಬಗ್ಗೆ ವಿಚಾರ ಮಲ್ಪುಲೆ. ವ್ಯಾಪಾರಲು ಮಸ್ತ್ ಪಾಪದ ಕಾರ್ಯ ಮಲ್ಪರು. ಆಯಿನೆಡ್ದವರ ಧರ್ಮಗಾದು ಕಾಸನ್ನು ದೆತ್ತುದೀಪೇರು. ಆಂಡ ಇಂದು ಅವಿನಾಶಿ ಜ್ಞಾನರತ್ನದ ವ್ಯಾಪಾರವಾದುಂಡು. ಆಯಿನೆಡ್ದವರ ಈ ವ್ಯಾಪಾರವನ್ನು ಕೆಲವೇರು ಮಲ್ಪೇರು. ವ್ಯಾಪಾರವನ್ನು ನೇರವಾದ ಬಾಬನ ಜೊತೆನೆ ಮಲ್ಪೋಡು.
ಬಾಬಾ ಜ್ಞಾನ ರತ್ನನು ಕೊರ್ಪೇರು ಆರು ದಾತ ಆದುರ್ಲೇರು ಜೋಕ್ಲು ಮುಷ್ಟಿದಾತ್ ಬಜಿಲ್ನು ಕೊರ್ಪೇರು ಬಾಬಾ ಬೇಹದ್ದದ ಚಕ್ರಾಧಿಪತ್ಯನು ಕೊರ್ಪೇರು ಐತ ಹೋಳಿಕೆಡಿಂದು ಮುಷ್ಟಿದಾತ ಬಜಿಲ್ ಆದುಂಡತ್ತೆ ನಿಕುಲು ಮಾತೆರ್ಲ ಸುಧಾಮರಾದುಲ್ಲರು ಎಂಚಿನ ಕೊರ್ಪರು ಬೊಕ್ಕ ಎಂಚಿನನ್ನು ದೆತೊನುವರು ವಿಶ್ವ ಚಕ್ರಾಧಿಪತ್ಯನು ದೆತೊಂದು ವಿಶ್ವದ ಮಾಲಿಕಾಪರು ಒಂಜೇ ಭಾರತ ಖಂಡವಾದುಂಡು ಪಂಡು ಬುದ್ಧಿ ಪಂಪುಂಡು ಪ್ರಕೃತಿಲ ಸಹ ಪೊಸತಾದುಪ್ಪುಂಡು ಆತ್ಮಲ ಸಹ ಸತೋಪ್ರಧಾನ ಆದುಪ್ಪುಂಡು ಸತ್ಯಯುಗೊಟ್ಟು ನಿಕುಲು ದೇವತೆ ಆದುಪ್ಪುನಗ ಪವಿತ್ರ ಬಂಗಾರಾದಿತ್ತುಂಡು ಐದು ಬೊಕ್ಕ ತ್ರೇತೋಡು ಒಂತೆ ಬೊಳ್ಳಿ ಆತ್ಮುಡು ಸೇರ್ಪಡೆಯಂಡು ಐಕ್ ಬೊಳ್ಳಿದ ಯುಗ ಪಂಡು ಮನೋಡಾಪುನು ಏನೇನು ಜತ್ತೊಂದು ಪೋತರು ಈ ಸಮಯಡು ನಿಕುಲು ಮಸ್ತ್ ಶ್ರೇಷ್ಠ ಆದುಲ್ಲರು ವಿರಾಟ ರೂಪದ ಚಿತ್ರಳ ಉಂಡು ಆಂಡಾಯ್ತ ಅರ್ಥನಂತ ತೆರಿಯೊಂದಿನ ಇಜ್ಜಿ ಏತೊಂಜಿ ಚಿತ್ರಳುಂಡು ಕೆಲವರು ಕ್ರೈಸ್ತನ ಚಿತ್ರನು ದೀವೊಂದುಪ್ಪೇರು ನನ ಕೆಲವರು ಸಾಯಿಬಾಬನ ಚಿತ್ರನು ದೀವೊಂದುಲ್ಲೇರು ಮುಸಲ್ಮಾನೇರೇನು ಗುರುಕುಲಾದು ಮಲ್ತೊನೇರು ಐದು ಬೊಕ್ಕ ಅಲ್ಪ ಪೋದು ಪರ್ಪುನ ಕೂಟನು ಮಲ್ಪೇರು ಬಾಬಾ ತೆರಿಪೇರು ಏತೊಂಜಿ ಅಜ್ಞಾನ ಅಂಧಕಾರ ಉಂಡು ಇಂದು ಮಾತಲ ಭಕ್ತಿದ ಅಂಧಕಾರವಾದುಂಡು ಸಂಗುರ್ದು ಮಸ್ತ್ ಎಚ್ಚರಿಕೆರ್ದು ಉಪ್ಪುಡು ಸಂಘ ಮಿತ್ತುದೆರ್ಪುಂಡು ಹಾಳು ಸಂಘ ಮುರ್ಕವುಡು ಪಂದು ಪನೊಡಾಪುಂಡು ಮಾಯದ ಪಂಚವಿಕಾರದ ಹಾಳು ಸಂಘವಾದುಂಡು ಇತ್ತೆ ನಿಕುಲಿಗೆ ಸತ್ಯಬಾಬನ ಸಂಘ ತಿಗದುನು ಇಂದೇದು ನಿಕುಲು ಪಾರಾದು ಉಲ್ಲರು ಬಾಬನೇ ಸತ್ಯನು ಪನ್ಪೇರು ಕಲ್ಪ ಕಲ್ಪಲ ನಿಕುಲಿಗೆ ಸತ್ಯಬಾಬನ ಸಂಘ ತಿಕ್ಕೊಂಡು ಬೊಕ್ಕ ಅರ್ಧ ಕಲ್ಪೊಡ್ದು ಬೊಕ್ಕ ರಾವಣನ ಸಂಘ ಹಾಲು ಸಂಘ ತಿಕ್ಕುಂಡು ಇಂದು ಸಹ ಗೊತ್ತುಂಡು ಕಲ್ಪದ ಸುರುತಲೆಕ ರಾಜಧಾನಿ ಖಂಡಿತ ಸ್ಥಾಪನೆಯ ಒಂದುಂಡು ನಿಕುಲು ಖಂಡಿತ ವಿಶ್ವದ ಮಾಲಿಕಾಪರು ಮೂಲಂತು ವಿಭಜನೆಯನ ಕಾರಣ ಏತೊಂಜಿ ಲಡೈಲಾಪುಂಡು ಅಲ್ಪಂತು ಒಂಜೇ ಧರ್ಮ ಇತ್ತುಂಡು ಏಪ ಅದ್ವೈತ ದೇವತೆನ ರಾಜ್ಯ ಇತ್ತುಂಡು ಅಪಗ ವಿಶ್ವಡು ಶಾಂತಿ ಇತ್ತುಂಡು ಒಂಜೇ ಧರ್ಮ ಇತ್ತುಂಡು ಅಲ್ಪ ಅಶಾಂತಿ ಒಲ್ಪೊರ್ದು ಬರ್ಪುಂಡು ಅವು ಈಶ್ವರಿಯ ರಾಜ್ಯವಾದುಂಡು ಆಧ್ಯಾತ್ಮಿಕ ಜ್ಞಾನೊಡ್ದು ಪರಮಾತ್ಮೆ ರಾಜಧಾನಿನ ಸ್ಥಾಪನೆ ಮಲ್ಪೇರು ಬಂದಿತ್ತುಂಡ ಖಂಡಿತ ಸುಖ ಒಪ್ಪುಂಡು ಬಾಬಾಗ ಜೋಕುಲ್ನ ಮಿತ್ತು ಪ್ರೀತಿ ಇಪ್ಪುಂಡತ್ತೆ ಬಾಬಾ ತೆರಿಪೇರು ನಿಕುಲು ಏತು ಕಷ್ಟ ಮಲ್ತೊಂದುಲ್ಲಾರು ಪಂಡು ಎಂಗ್ ಗೊತ್ತುಂಡು ಭಗವಂತೆ ಓ ವಾಂಡಲೊಂಜಿ ರೂಪೊಡು ಬರ್ಪೇರು ಪಂದು ತೆರಿವೇರು ಕೆಲವೊಂದ್ಸರಿ ಬಸವನ ಮಿತ್ತು ಸವರಿನ್ ತೋಜಿಪವೇರು ಈತೆ ಬಸವನ ಮಿತ್ತು ಎಪ್ಪಾಂಡಲ ಸವರಿ ಮಲ್ಪೇರ್ದಾನೆ ಏತೊಂಜಿ ಅಂಧಕಾರವಾದುಂಡು ಆಯ್ದವರ ನಿಕುಲು ಜೋಕುಲು ಮಾತೆರೆಗ್ಲ ತೆರಿಪಲೆ ಬಾಬಾ ಆಸ್ತಿನ ಕೊರ್ರ ಬೈದಿರು ಬ್ರಹ್ಮನ ಮೂಲಕ ಹೊಸ ಜಗತ್ತದ ಸ್ಥಾಪನೆಯ ಒಂದುಂಡು ಬಾಬಾ ಸದಾ ಆಳದ ಮರತ ಉದಾಹರಣೆಯನ್ನು ಕೊರ್ಪೆರು ಅಂಚನೆ ಇಂದಿತ ವಾ ತಲಹದಿ ಉಂಡೋ ಕುಡ ಐತ ಸ್ಥಾಪನೆ ಮಲ್ತೊಂದುಲ್ಲೇರು ಕುಡ ಬೇತೆ ಒವ್ವೇ ಧರ್ಮ ಪೂಜಿ ಭಾರತ ಅವಿನಾಶಿ ಖಂಡ ಅಂಚನೆ ಅವಿನಾಶಿ ತೀರ್ಥವಾದುಂಡು ಬಾಬನ ಜನ್ಮ ಸ್ಥಾನವಾದುಂಡು ಬಾಬಾ ಪ್ರೀತಿರ್ದು ಮಧುರಾತಿ ಮಧುರ ಜೋಕುಲಿಗೆ ತೆರಿಪೇರು ಶಿಕ್ಷಕನ ರೂಪಡು ಓದವೇರು ನಿಕುಲು ಜೋಕುಲು ಓದುದು ಎನರ್ದುಲ ಶ್ರೇಷ್ಠ ಅಪರು ಯಾನಂತು ರಾಜ್ಯನು ದೆತನುಜಿ ಎನನು ಎಪಾಂಡಲ ಸೊರ್ಗುಡು ಬಲೆ ಬಂದು ಲೆತ್ತೆರದಾನೆ ಯಾನು ನಿಕ್ಲಿನ ಸೊರ್ಗುಗು ಕಡಪುಡ್ದು ಕೊರ್ಪೆ ಈ ಗೊಬ್ಬು ಏತೊಂಜಿ ಎಡ್ಡೆ ಅದುಂಡು ಎಡ್ಡೆ ವಿಷಯ ಜೋಕುಲೆ ಬದುಕುಲೆ ಯಾನು ವಾನಪ್ರಸ್ಥಿಡು ಪೋದು ಉಪ್ಪೆ ಬಾಬಾ ಪನ್ಪೇರು ಇತ್ತೆಂತು ಆಪತ್ತುಲು ತರೆತಮಿತ್ತು ಉಂತುದುನು ಆಯ್ನೆಡ್ದವರ ಪುರುಷೋತ್ತಮಾಯರೆ ಈ ಪುರುಷೋತ್ತಮ ಸಂಗಮೇಗೊಟ್ಟು ಪುರುಷಾರ್ಥ ಮಲ್ಪೊಡಾಪುನು ಬಾಬನು ನೆನಪು ಮಲ್ಪುನ ಪುರುಷಾರ್ಥನು ಮಲ್ಪುಲೆ ಅಪಗ ವಿಕರ್ಮ ವಿನಾಶ ಆಪುನು ಬೊಕ್ಕ ಏರೇತು ಓದುವೆರು ಅಕುಲು ಆತು ಉತ್ತಮ ಕುಲೊಟ್ಟು ಪೋಪೇರು ಬಾಬಾ ಪನ್ಪೇರು ನಿಕುಲು ಏತು ಸ್ಮೃತಿ ಮಲ್ತೊನರು ಆತು ಖುಷಿ ಟುಪ್ಪರು ಸದಾ ಬಾಬಾರ್ದು ಜೋಕ್ಲಿಗು ಆಸ್ತಿ ತಿಕ್ಕುಂಡು ಲೌಕಿಕಡು ಗಂಡು ಆನು ಜೋಕ್ಲಿಗು ತಿಕ್ಕುಂಡು ಪೊನ್ನು ಜೋಕ್ಲೇನು ದಾನ ಮಲ್ಪೇರು ಮುಲ್ಪಂತು ಮಾತ ಆತ್ಮಲಿಗುಲ ಬೇಹದ್ದದ ಆಸ್ತಿ ತಿಕ್ಕುಂಡು ಐರ್ದವರ ಇಂದೆತ ಮಿತ್ತು ಪೂರ್ಣ ಗಮನ ಕೊರಡು ಭಗವಂತೆ ಓದ ಒಂದುಲ್ಲೇರು ಐನೇರ್ದವರ ಒಂಜಿ ದಿನಲ ವಿದ್ಯೆನು ಕೇನುನ ಅವಕಾಶನು ಬುಡ್ರೆಬಲ್ಲಿ ಎಂಕ್ ಬಿಡುವಿಜ್ಜಿ ಅತ್ತಂಡ ಪುರ್ಸೊತ್ತಿಜ್ಜಿ ಎಂದು ಬಾಬಾಗ ಪಂಡರಡ ಬಾಬಾ ತೆರಿಪೇರು ಅರೆ ಏನರ್ದು ವಿದ್ಯೆನು ಓದ್ಯಾರೆ ಆತ್ಮಗು ಪುರ್ಸೊತ್ತಿಜ್ಜಿ ಈ ರೀತಿ ಪನೇರೆ ಸಂಕೋಚಾಪು ಜೇನಿಕ್ಲಿಗು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಬೋದು ತಿರುಗುದು ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಅಂಚನೆ ಗುಡ್ ಮಾರ್ನಿಂಗ್ ಆತ್ಮಿಕ ಬಾಬನ ಆತ್ಮಿಕ ಜೋಕ್ಲಿಗೆ ನಮಸ್ತೆ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಸಂಗೊರ್ದು ನಿಕ್ಲಿನು ಮಸ್ತ್ ಸಂಭಾಲನೆ ಮಲ್ತೊನಡಾಪುಂಡು ಓರಿ ಸತ್ಯಬಾಬನ ಸಂಗೊನೆ ಮಲ್ಪೋಡು ಮಾಯದ ಪಂಚವಿಕಾರದ ಸಂಗೊರ್ದು ಮಸ್ತ್ ದೂರ ಒಪ್ಪೋಡು ರಡ್ಡು ವಿದ್ಯೆದ ಮಿತ್ತು ಪೂರ್ಣ ಗಮನ ಕೊರಡು ತಮ್ಮ ಮಸ್ತಿಡುಪ್ಪುಲೆ ಏತು ವಿಚಾರ ಮಲ್ಪೆನೋ ಆತ ನಸೇರುಂಡು ವಿದ್ಯೆನು ಒಂಜಿ ದಿನಲ ದಪ್ಪೆರಬಲ್ಲಿ ವರದಾನ
ಸೇವೆದು ಸ್ನೇಹ ಬೊಕ್ಕ ಸತ್ಯತೆದ ಶಕ್ತಿದ ಬ್ಯಾಲೆನ್ಸ್ ಮುಖಾಂತರ ಸಫಲತಾ ಮೂರ್ತಿ ಭವ. ಎಂಚ ಈ ಸುಳ್ಳುದ ಖಂಡೋಡು ಬ್ರಹ್ಮಬಾಬನ ಸತ್ಯತೆದ ಶಕ್ತಿದ ಪ್ರತ್ಯಕ್ಷ ರೂಪನು ತೂತರ್. ಅಕ್ಲ ಶಕ್ತಿಯುತ ಪಾತೆರಡು ಏಪಲ ಅಹಂಕಾರ ತೋಜಿದು ಬರ್ಪುಜಿ. ಶಕ್ತಿಶಾಲಿ ಪಾತೆರಡು ಸ್ನೇಹ ಜಿಂಜಿದುಪ್ಪುನು ಶಕ್ತಿಶಾಲಿದ ಪಾತೆರ ಕೇವಲ ಪ್ರಿಯತ್ ಪ್ರಭಾವಶಾಲಿಲ ಅಪೆರು. ಆಯನೇರ್ದವರ ಬಾಬನು ಅನುಸರಣೆ ಮಲ್ಪಲೆ ಸ್ನೇಹ ಬೊಕ್ಕ ಶಕ್ತಿ ನಿರ್ಮಾಣತೆ ಬೊಕ್ಕ ಮಹಾನತೆ ರಡ್ಡುಲ ಜೊತೆ ಜೊತೆ ತೋಜಿದು ಬರಡು. ವರ್ತಮಾನ ಸಮಯ ಸೇವೆಡಿ ಬ್ಯಾಲೆನ್ಸ್ ದ ಕಡೆ ಗಮನ ಕೊರ್ಲೆ ಅಪಗ ಸಫಲತಾ ಮೂರ್ತಿ ಆದು ಬಿಡ್ಪಾರು. ಸ್ಲೋಗನ್: ಎನ್ನವು ಪನ್ಪುನೇನು ನಿನ್ನವು ಪನ್ಪುನೆಟ್ಟು ಪರಿವರ್ತನೆ ಮಲ್ಪುನ ಅರ್ಥ ಭಾಗ್ಯದ ಅಧಿಕಾರ ಪಡೆಪುನವು. ಅವ್ಯಕ್ತ ಸೈಲೆನ್ಸ್ದ ಮೂಲಕ ಡಬಲ್ ಲೈಟ್ ಪರಿಸ್ಥಿತ ಸ್ಥಿತಿದ ಅನುಭವ ಮಲ್ಪಲೆ. ಸುರುಕು ದೇಹದ ಆಕರ್ಷಣೆಯನ್ನು ಸಮಾಪ್ತಿ ಮಲ್ಪಲೆ ಅಪಗ ಸಂಬಂಧ ಬೊಕ್ಕ ಪದಾರ್ಥರದು ಆಕರ್ಷಣ ಸ್ವತಃ ಸಮಾಪ್ತಿಯಾದ ಉಡ್ಪುನು. ಪರಿಸ್ಥೆಯದು ಸುರುಕು ಈ ಅಭ್ಯಾಸ ಮಲ್ಪಲೆ ಈ ದೇಹ ಸೇವಾರ್ಥವಾದುಂಡು ಅತ್ಯಮೂಲ್ಯ ಆಸ್ತಿಯವಾದುಂಡು ಯಾನು ನಿಮಿತ್ತ ಆದುಲ್ಲೆ 5 ಬೊಕ್ಕ ತೂಲೆ ಪರಿಸ್ಥೆಯ ಪುನವು ಏತು ಸಹಜ ಆದುಪ್ಪುನು. ಅಚ್ಚಾ. ಓಂ ಶಾಂತಿ.